പെയിന്റ് ಹಾಕದಾಗಿ ಮತ್ತೆ ಬಿರ್ಕೊಂಡು ಒಂದೇನೆ ಅಂದು ಪೈಂಟ್ ಇಂದ ಉರಿಯುಂಡ ಪೈಂಟ್ ಇದು ಒಂದು ಲೈಟ್ ಇಡ ಪನ್ಪಿಲಕ ಆತಾಲಜ್ಜಿ ಸುರು ನೀರ್ನ ಒಂದು ಪಿಲಿತ ಬಗ್ಗೆ ಏತ್ ವರ್ಷ ಒಂದು ಫಸ್ಟ್ ವರ್ಷನ ಪಿಲಿ ನಮ್ಮ ಹೈಲೈಟ್ ಮಾಡ್ತಿದ್ದೆ ಅಲ್ತ ಕೇರಳ ಗವರ್ಮೆಂಟ್ ಆಗ ಅವೇನು ಹೈಲೈಟ್ ಮಾಡ್ತೇವೆ ಐಕ್ ಹಾಗೆ ಗುರುನಾ ಗುರುನಾ ಕೈ ಕಾರ್ ಗೊತ್ತಾ ಇರೋದಿಲ್ಲ ಅವು ಇಜ್ಜಿನ ಮರ ಕಟ್ಟಿರಿ ಎಂಚಾಪುಣಿ ಅನುಭವ ಎಂಚಾಪುಣಿ ಎಂತ ಮಾಹಿತಿ ಅನುಭವ ಎಂತ ಅನುಭವ ಮಲ್ಲ ಇಜ್ಜಿ ಒಂದುಂಡು ಎಂತ ಅನುಭವ ಎಂತ ಬಟ್ರೆ ನಮ್ಮ ಹೋಯ್ತಾವ ಕುರಿತ ರೋಮ ಮ್ಯಾಟೆಡ್ ಬರ್ಕೊಂಡು ಎಂಕಲ್ ಕತ್ತೆರದು ಕೂಡ ಸರಿ ಮಾಡ್ತದೆ ಸಣ್ಣ ಸಣ್ಣ ಪೀಸ್ ಮಾಡ್ತದೆ ರೋಮ ಬಿರ್ಕೊಂಡು ಪೇಂಟ್ ಹಾಕದಾಗಿ ಮತ್ತೆ ಬಿರ್ಕೊಂಡು ಒಂದೇನೆ ಅಂದು ಪೈಂಟ್ ಹಿಡ್ದಲ್ಲ ನಮ್ಮ ಎಫೆಕ್ಟ್ ಇದೆ ದಾಲ್ ಎಫೆಕ್ಟ್ ಇಜ್ಜಿ ಪೂರ ಕಿನ್ನ ಜೋಕಲ್ಲ ಪಾಡೊಂದು ದಾಲ್ ಎಫೆಕ್ಟ್ ಇಜ್ಜಿ ಅವಿತ ಕುರಿತ ರೋಮ ಎಂತ ಅವಿತ ಪುಡಿ ಪುಡಿ ಆದ ನಾವು ಎಂಕಲ್ ಮಿಕ್ಸಿ ಪಾಡ್ದು ಅವನು ಕತ್ತೆರದು ಒಂಜಿ ವಾರದ ಬೇಲೆ ಮಲ್ಪ ಒಂದೇಟೆ ಅಂದು ಇರಾಗಿತ್ತ ಅನುಭವ ಎಂತ ಒಂದು ಅನುಭವ ಎಂತ ಇರಾಗ ಅನುಭವ ಸತ್ಯ ಹೊರಡಿ ಅನುಭವ ಬೇನ ಉರಿ ಉಂಡ ಆತು ಉರಿ ಬರೋದು ಇಜ್ಜಿ ಕಿರುಮುಗನ್ನ ಒಂದುಂಡೆ ಸತ್ಯರ ಕಿರುಮುಗ ಅಲ್ಲಿ ಸತ್ಯ ಮಲ್ಲಿ ಅಂದಿ ಕಿರುವರ ಬೆತ್ತೋಡು ಬಿಲ್ಬಾರ್ದು ಏರಿಯಾ ಉಂಟು ಬಲ್ಲ ಬೆತ್ತೋಡು ಬಲ್ಲ ವಯಸ್ಸೊಂದಾರ ಮಾರ ತಿಳಿ ಬಗ್ಗೆ ತಿಗಲ್ಲ ತಿರಿಲ್ಲ ಏರು ವಯಸ್ಸೊಂದು ಪೂರ ಪಾಂಡ್ರ ಅಜ್ಜಿ ಇಲ್ಲಿ ವಯಸ್ಸು ನೀರೇ ಮಾರ ಓಲಿ ವಯಸ್ಸು ಮಾರಲಿ ಮಗ ಒಂದು ಫೈಂಡಿಂಗ್ ಆ ಮಗದ ಅದೇ ಏರಿ ವಯಸ್ಸು ಗುರುವಾತಿ ಮಗ ಒಂದು ದಾಲಜಿ ಅತ್ತಿ ಅವ್ರ ಅಡ್ಡು ಟೊಪ್ಪಿಯನ್ನ ಕೇಂದ್ರದ ಅವ್ ಫ್ರೆಂಡ್ ಆಗ್ಲಿ ಆನೊಲೆಗೆ ಕೊಂಡಲೆಗೆ ಆನೊಲೆ ಸತ್ಯರ ದೇವರ ತಿಗಲ್ಲ ಓ ಒಂದು ಗಾಲಿ ಮರ ಪುದರ ಲತೇಶ್ ಒಂದು ಏತ ವರ್ಷ ಅನ್ನ ನಾವೊಂದು 5ನೇ ವರ್ಷ ಐನು ವರ್ಷ ಎಂತ ಅನುಭವ ಅದು ಅನುಭವ ಅದೇ ಜಾಲಿ ಅಪ್ಪನ ಜಾಲಿಗೆ 10 ಜನ ಇರಲ್ಲ ಅಂಚದಾಲೆ ಜೀಂಚನೆ ಇಂಜನೆ ಖುಷಿ ಅಷ್ಟಮಿಗೆ ಶುರು ಮಾಡೋದು ಅಷ್ಟೇ ಶುರು ಮಾಡೋದು ನವರಾತ್ರಿಗೆ ಹಿರಿಯಡ್ಕ ಉರಿಯುಂಡ ಇದು ಒಂದು ಲೈಟ್ ಇಡ ಪನ್ಪಿಲಕ ಆತಾಲಜ್ಜಿ ಸುರುಕು ಅಂತ ಪಾಡ್ನಂತ ಉರಿಯುಂಡ ಅಷ್ಟೇ ಅಲ್ಲ ತೊಂದರೆ ಅಜ್ಜಿ വീട്ടിൽ കുറച്ച് പെയിന്റ് മാറിനേക്ക് ഇതെല്ലാം ഡിഫറെന്റ് തോന്നുന്നുണ്ട് ಒಂದುಲ ಒಂತ ಡಿಫರೆಂಟ್ ತೋಜು ಒಂದು എങ്ങനെ യൂട്യൂബ് ചാനൽ ഇല്ല
ಯಾರು ಪಾತಿರ್ಲಿ ನೀನು ಪಾತ್ರ ನೀರಿನ ಒಂದು ಪಿಲಿತ ಬಗ್ಗೆ ಎಷ್ಟು ವರ್ಷ ಒಂದು ಫಸ್ಟ್ ವರ್ಷನ ಪಿಲಿ ನಮ್ಮ ಒಂದು ಆಕ್ಚುಲಿ ನಮ್ಮ 80 ಮಟ್ಟದಲ್ಲಿ ಫಸ್ಟ್ ಟೈಮ್ ಪಾಡೋದಿಲ್ಲ ಒಂದು ಫಸ್ಟ್ ವರ್ಷ ಒಂದು ನೆಡ್ದು ಪಿಲಿ ಎಲ್ಲ ಜಗಳ ನಾನು ಸಾರಿ ಒಂದು ಆಕ್ಚುಲಿ ಐನೇ ಸತಿ ಪಾಡ್ನು ಪಿಲಿ ಮೂರು ಫಸ್ಟ್ ಒಂದು ಫಸ್ಟ್ ಒಂದು ಬಯಲಕೆಡೆ ಮಾತಾ ಇರ್ತಾರೆ ಒಂದು ಆಗಲ್ಲ ಜೋಕುಲ್ ಪುರ ಸೇರಿದೊಟ್ಟಿಗೂ ಒಂದು ಫಸ್ಟ್ ಟೈಮ್ ಮಾಡ್ಕೊಂಡು ಒಂದು ಫಸ್ಟ್ ಎಂತ ಅನುಭವ ಎಂತ ಬಾರಿ ಗಮ್ಮತ್ತ ಒಂದು ದಿವಸ ಬಾರಿ ಏತು ಬಿಲಿ ಏತು ಯಾಕಲ್ಲ ಒಟ್ಟು 20 ಬಿಲಿ ಉಂಟು 20 ಬಿಲಿ ಉಂಟು ಬೊಕ್ಕ ಒಂಜಿದ್ದಾರೆ ಎಂಗುಲ್ಲ ಬೊಟ್ರೆ ಬೈದೆ ಎಂಗ್ಲೆಲ್ಲ ಬೊಟ್ರೆ ಲೈದೇವಿ ಏನ್ ಎಕ್ಕಡೆ ಮಾಡೋದಂತೆ ಭಯಂಕರ ಖುಷಿ ಆಗ್ಬಿಟ್ಟು ಈಗಲ್ಲ ಬೊಟ್ಟರೆ ಕೊಂಡಿದ್ದೆ ಗ್ಯಾರಂಟಿ ಅಲ್ಲಿ ಏರ್ಲ ಕಂಪ್ಲೇಂಟ್ ಕೊಡ್ಬಿಟ್ಟು ಹತ್ತು ಖುಷಿ ಆಗ್ಬಿಟ್ಟು ಬಾರಿ ಖುಷಿ ಆಗ್ಬಿಟ್ಟು ಯಾಕಲ್ಲ ಬೊಟ್ಟಿನ ಇತ್ತ ನಮ್ಮ ಸ್ಯಾಂಪಲ್ ಸೂಪರ್ ಬಂಡ ಸೂಪರ್ ಇರ್ತದೆ ಬಾರಿ ಬೊಟ್ಟಿ ನಾನು ಎಲ್ಲ ನೋಡಿ ಎಲ್ಲ ರಂಪುರ ಹೆಜ್ಜೆ ಎಲ್ಲೆಲ್ಲ ಎಕ್ದಮ್ ಎಂಗ್ಲ ಮೈಂಡ್ ಬಾರಿ ಖುಷಿ ಆಯ್ತು ಎಂಗ್ಲ ಪಣಂದೆ ಬತ್ತ ಮುಗಿಲು ಬರ್ತಾನೆ ಬಾರಿ ಜನ ಸಿಕ್ಕಿದ್ದೆ ತುಂಬಾ ಖುಷಿ ಅನ್ನೋದು ಎಂಗ್ಲೆಲ್ಲ ಸತ್ತು ಎಡ್ಡೆ ಸಿಕ್ಕಿದ್ದಿಲ್ಲ ದಾಸ ಎಂಗ್ಲ ಬೈದ್ರೆ ಸತ್ತು ಬೇರೆ ಬಂದರಜ್ಜಿ ಜವನೇರು ಬರೋ ಎಡ್ಡೆಲ್ಲ ಕಿರಿಕಿರಿ ಅಲ್ಲಜ್ಜಿ ಅಕ್ಕಳು ನಮ್ಮ ಬಲ್ಲಾಗ ನಮ್ಮ ಮಕ್ಕಳು ಬಲ್ಲಾಗ ಅಲ್ಲೇ ಉಂಟು ಅದೇ ಅಲ್ಲ ಸಂದರಜ್ಜಿ ಕಿರಿಕಿರಿ ಇತ್ತ ನಮ್ಮ ಕಾಂಪಿಟೇಷನ್ ಎತ್ ಕರ್ತದೆ ಎಲ್ಲ ಸದ್ಯ ಮುಜಿಗೆ ಎರಡೊಂದುಂಟು ಎಲ್ಲ ಎಲ್ಲೆಂಜಿ ಸಾರಿ ಎಲ್ಲೆಜ್ಜಿ ಎಲ್ಲ ಎಲ್ಲ ಸೆಕೆಂಡ್ ಡೇ ಎಲ್ಲ ಒಳ್ಳೆಜ್ಜಿ ಕಾಂಪಿಟೇಷನ್ ಮಂಗಳವಾರ ಟ್ಯೂಸ್ಡೇ ಒಂಜಿ ರಾಜಾಂಗನ ಉಂಡು ಬೊಕೊಂಜಿ ಕಡಿಯಲ್ಲಿ ಉಂಡು ಬೊಕೊಂಜಿ ನಿಟ್ಟೂರು ಮುಜೆ ಮೊನ್ನೆ ಪ್ರಾಕ್ಟೀಸ್ ವಿಡಿಯೋ ಮಾಡ್ದೆ ನಾನು ಅಕ್ಕಲ ವಿಡಿಯೋ ಮಾಡ್ದಿಜ್ಜಿ ಎಲ್ಲಿ ಬೊಟ್ಟಿನ ವಿಡಿಯೋ ಮಾಡ್ದೆ ಅಂಚ ಅವೇ ತೂಡುತ್ತೆ ಇಂದ ಬಕ್ಕ ದೇವೇರ್ನ ಪ್ರೈಸ್ ಖಂಡಿತ ದೇವೇರ್ನ ಬಕ್ಕ ನಿಗಲ ಸರಿ 42 ಜಾಸ್ತಿ 4 ಹೊಡ್ಚಿ ಪೊರ್ಲು 4 ಬಕ್ಕ ದಮ್ ಕಟ್ಟನ ಬಗ್ಗೆ ನಾವು ಆಟ ಹೊಡೆ ಹೊಡ್ಚಿ ಮೇನ್ ನಿತ್ತ ಮೇನ್ ಪಂಡಪುರ ನಮ್ಮನೆ ಜೋಕುಲು ಆರು ಪೃಥ್ವಿರಾಜ್ ಬಂದಿಲ್ಲ ಆರು ಹಂಚು ಬೋತಾರ ಆರು ಪಾತಿರ್ಜಿ ಬಂದಿಲ್ಲ ಆರು ಯಾನು ಪಾತಿರ್ಜಿ ಇಂಕ ಒಂದೇ ನಿಮಿಷ ಪಡ ಬಲಗಲ್ಲ ಪೃಥ್ವಿ ಒಂಜಿ ರಡ್ಡು ಪಾತಿರ ರಡ್ಡು ಹೇಗಲ್ಲ ಮೇಲೆ ಪೃಥ್ವಿರಾಜ್ ಬಣ್ಣ ಮೇಲೆ ಒಂದು ನಮ್ಮನೆ ಕೇರಿತ ಮೇಲೆ ನಮಸ್ತೆ ನಿಂಗ್ಲೇ ಗೊತ್ತು ಮಸ್ತ್ ಮಾತಾಡ ಕಮ್ಮಿ ನಾನು 7 ವರ್ಷ ಮತ್ತೆ ಪಿಲಿಬಾರ್ದು ಈ ಸರ್ತಿ ಅನುಭವಗಳ ಈ ವರ್ಷದ ಅನುಭವಗಳ ಈ ವರ್ಷ ಖಾಲಿ ಪಿಲಿ ಬಾಡ್ರೆ ಬಂದಿತ್ತು ನೀ ಎಂಕಿಲೆ ಪಿಲಿ ಲಕ್ಕತಿ ಅಲ್ಲ ಬಂಗ ಭಾರಿ ಬಂದು ಪಿಲಿ ಗೊತ್ತು ಜಾಸ್ತಿ ಬಂದುಂಟು ಎಣ್ಣೆ ನೀರು ಜಾಸ್ತಿ ಬಂದು ಮುಳನಿಂಚ ಪ್ರಾಕ್ಟೀಸ್ ಮಾತಾ ಒಂದು ಆಕ್ಚುಲಿ ಎಡ್ಡ ಎಕ್ಸ್ಪೀರಿಯನ್ಸ್ ಕಲ್ಪೆರೆ ಸಿಕ್ಕು ಎಂಕೆಲ್ಲ ಬೊಟ್ಟಟ್ಟಿಗೆ ಎಡ್ಡ ಆಗ್ತದೆ ಎಡ್ಡ ಬಾರಿ ಎಡ್ಡ ಬೇಜಾರು ಬರಲಿ ಪಂತ ನಿಗಲ ಎಡ್ಡ ಆಗ್ತದೆ ಬಂದು ಡೈರೆಕ್ಟ್ ಬಂತಾರೆ ಮುರಲ್ಲ ಜಡ್ಡ ಇದ್ರೆ ಬಂತೀರಿ ಒಂದು ವಿಷಯ ಅದೇ ಡೈರೆಕ್ಟ್ ಮಾಡ್ತಾರೆ ಎಂಗಲೆಲ್ಲ ಬೇಜಾರ ನಿಗಲೆಲ್ಲ ಬೇಜಾರ ಬೇಜಾರು ಹಾಕ್ಲಿಲ್ಲ ಬೇಜಾರು ಡೈರೆಕ್ಟ್ ಭಾರಿ ವಿಷಯ ಪೂರಗಲ್ಲ ಇಷ್ಟ ಎಲ್ಲ ವೆಹಿಕಲ್ ಉಂಟದ ಬಿಟ್ಟಿನ ಬಾರಿ ನನ್ನ ಇಷ್ಟ ಎಲ್ಲ ಉಂಟದೆ ಇನ್ನೇ ಕೊಳ್ಳುದು ಎಲ್ಲ ಉಂಟದೆ ಒಟ್ಟು ಎಲ್ಲ ಫುಲ್ ಸಕ್ಸಸ್ ಮಾಡ್ತಾರ ನಿಗಿಲೆ ನಿಗಿಲೆ ಸಕ್ಸಸ್ ಮಾಡ್ಬೇಕು ಅಂತ ಇನ್ನೊಂದು ಎಲ್ಲಿ ಯೂಟ್ಯೂಬ್ ಚಾನಲ್ ನೀ 2-3 ಇಂಟರ್ವ್ಯೂ ಮಲ್ತೆ ಅಲ್ಲ ಇಂಟರ್ವ್ಯೂ ಮಲ್ತನೆಲ್ಲ 710 ಜನ ಸಬ್ಸ್ಕ್ರೈಬರ್ ಅಪ್ಪ ಒಂದು ತಿಂಗಳು ಒಳ್ಳೆ ಅವ್ರಿಗೆ ಎಂಕ್ ಗಮ್ಮತ್ ಸ್ಟುಡಿಯೋ ಅಂತ ಖಾಲಿ ಒಂದು ತಿಂಗಳು ಒಳ್ಳೆ ಜಸ್ಟ್ ಐದು ಇಂಟರ್ವ್ಯೂ ಪೂರ ಮಲ್ತೆ ಐದು ತುಂಬ 2 ವರ್ಷ ತುಂಬ ಮಲ್ತಿತ್ತಲ್ಲ ಆಗ ಅಪ್ಪಗ 50 ಜನ ಸಬ್ಸ್ಕ್ರೈಬರ್ ಇತ್ತು ಜಸ್ಟ್ ಹರಿದ ವ್ಲಾಗ್ ಉಂಟದಿತ್ತ ಈ ಸರಿ ಇಂಚ ಮಲ್ತ ಒಂದು ತಿಂಗಳ ಅದು ಅಂಚ ಫುಲ್ ಸಪೋರ್ಟ್ ತೆಗೆದು ನಾವು ಒಂದು ಇಂಟರ್ವ್ಯೂ ನೇಮದ ಬಗ್ಗೆ ಅಂಚ ನಮ್ಮ ನಿಮ್ಮಲ್ಲಿ ಪುಲಿತ ಬಗ್ಗೆ ಮಲ್ಬೋದು ಜಸ್ಟ್ ವಿಡಿಯೋ ಯಾವನ್ನೆಲ್ಲ ಮಾಡ್ದೆ ನಮ್ಮ ಪ್ರಾಕ್ಟೀಸ್ ಮಾಡ್ದೆ ಅಂತದಲ್ಲ ಒಂದು ಯೂಟ್ಯೂಬ್ ಚಾನಲ್ ಏನಿಲ್ಲ ಪಲ್ಲೆ ದಾದ ಅನ್ಪುನು ಗಮ್ಮತ್ ಸ್ಟುಡಿಯೋ ನಿಂಗೆ ಫಾಲೋ ಮಲ್ಪ ನಾನು ಇಂಚಿನ ಮಸ್ತ್ ಸಬ್ಸ್ಕ್ರೈಬ್ ಕೆಟ್ಟು ಅಂತೆ 20 ಬಿಲ್ ಉಂಟು 20 ಮಂದಿ ಸಬ್ಸ್ಕ್ರೈಬ್ ಗ್ಯಾರಂಟಿ ಮಗನಿಗೆ ಲೆಂಕಲ್ಲ ವಿಡಿಯೋ ಬಣ್ಣ ಜಾಸ್ತಿ ಎಲ್ಲ ಪೂರ ವಿಡಿಯೋ ಇದ್ದು ಎಲ್ಲ ಯೂಟ್ಯೂಬ್ ಲೈವ್ ಬಿಡ್ತಾನೆ ಯಾವ ಉಮ್ರಾನಂಜಿ 2-3 ಜನ ಬಂದಿರು ಯೂಟ್ಯೂಬ್ ಬಿಡ್ತಾ ಇನ್ಸ್ಟಾಟ್ ಬಿಡ್ತಾರೆ ಲೈವ್ ವಿಡಿಯೋ ಬಿಡ್ತಾವ ಅಂತ ಗೊತ್ತಿಲ್ಲ ಯಾಕ ನಮ್ಮ ಎಲ್ಲ ತೂಕ ದೇವ್ರದೈತೆ ಬಕ್ಕ ಕಾಂಪಿಟೇಷನ್ ಬಕ್ಕ ಒಪ್ಪುನು ಬಟ್ಟ ತಾಸಿದಾಗಲೆಗಳ ಪ್ರೈಸ್ ಸಪರೇಟ್ ಪ್ರೈಸ್ ತೂಕ ಆವದು ಮೇನ್ ನಿಕ್ಲೆ ಥ್ಯಾಂಕ್ಸ್ ಮಸ್ತ್ ಪಾತ್ರ 25 ಬೀಟದ ಇತ್ತ ಮಾಡು ಸುಧಾಕರ್ ಬೈಲಕೆರೆ 20 ವರ್ಷ ಬಿಲಿ ಮಾಡಿದ್ದಾರೆ
ಎನ್ನ 45 ವರ್ಷ 41 ಸಲ ಪಾಡಿ ನೀಕ್ 5 ವರ್ಷ 4 ಸಲ ಪಾಡ್ದಿನುಂಡು 5 ಸಲ ಪಾಡ್ದಿನುಂಡು ಗೌರಿಬಿದನೂರು ಬ್ಯಾಂಗ್ಳೂರು ಮುಂಬೈ ಬೊಕ್ಕ ಅಷ್ಟಮಿ ಚೌತಿ ನಮ್ಮ ಶಾರದಾಂಬ ದೇವಸ್ಥಾನ ಐತಿ ಅಂಚ ಒಂಜಿ ವರ್ಷ 4 ಸಲ ಪಾಡ್ದಿನ ಉಂಡು 5 ಸಲ ಪಾಡ್ದಿನ ಉಂಡು ನಮ್ಮ ಜವನಿಯರಿಗೆ ಇತ್ತ ಫಿಲಿಜ ಬಿಡದು ಮಕ್ಕಳಿಗೆ ಸಪೋರ್ಟ್ ಇತ ವಿಷಯ ನಮ್ಮಂಜಿ ಫುಲ್ ಸಪೋರ್ಟ್ ಉಂಟು ಇತ್ತ ಆಕ್ಚುಲಿ ಅಡೆಗೆ ಕುರ್ಕಲ್ ಟೈಗರ್ಸ್ ಅಡೆ ಪೋದು ಬತ್ತಿ ಪವನ್ ಆಯನ ವಿಶೇಷತೆ ಬಂಡ 2ನೇ ಕ್ಲಾಸ್ ದ ಬಾಲ್ಯ ಅದಾಗ ಎಂಕಲ್ ಮೂರು ಫಸ್ಟ್ ಒಂಜಿ 3-4 ವರ್ಷದ ಪಿಲಿ ಪಾಡ್ನಾಗ ಅದಾಗ ಕಿಂಜ ಬಾಲೆ ಆಯನ ಒಂಜಿ ಪುಗ್ಗೆಲ್ಡ್ ಆಯನ ಅಮ್ಮೇರ್ ರವಿ ಬಂಡ ಆಯನ ಪುಗ್ಗೆಲ್ಡ್ ಕುಲ್ಲ ಒಂಜಿ ಪೇಟ ಬಾಡ್ದು ಆಯನ ಕೈಟ್ ಒಂಜಿ ಐಸ್ ಕ್ರೀಮ್ ಅದಾಗ ಅವು ವಿಶೇಷತೆ ಆಯನ ಅದಗದ ಪರಿಚಯ ಆಯನ ಪಪ್ಪನ ಪರಿಚಯ ಅವಿಡ್ದು ಬೊಕ್ಕ ಆಯ್ ದಾಖಲೆ ಮಲ್ತಿ ಶಬರಿಮಲೆಕ್ ಮುಟ ಅಯ್ಯಪ್ಪನ ಸನ್ನಿಧಿಗ್ ಆಯ ಮರಕಾರ ಪಾಡ್ದು ಆಯನ ಪಪ್ಪನೊಟ್ಟಗು ಸ್ವಾಮಿ ಪಾಡ್ದು ಕಡೆಗೆ ಪೋತೆ ಮರಕಾರಡೆ ಒಂದು ರಿಯಲಿ ಅವೇನು ಮೂಲ್ ನಮ್ಮ ಮುಲ್ತ ವಾ ಚಾನೆಲ್ ದಾಗೆಲ್ಲ ಅದಾಗ ಹೈಲೈಟ್ ಮಲ್ತಜೇರ್ ಅಲ್ತ ಕೇರಳ ಗವರ್ಮೆಂಟ್ ಆಗ ಅವೇನು ಹೈಲೈಟ್ ಮಲ್ತೇವ್ರ ಐಕ್ ಆಗ ಏಪಲ ಎಂಕಲ್ ಒಂಜಿ ಸಪೋರ್ಟ್ ಮಲ್ಪೊಡಿ ಬೊಕ್ಕ ಎಂಕಲ್ಲ ಈ ಸಲ ನಮಕ್ ವರ್ಷ ಶಿರೂರು ಸ್ವಾಮಿ ಆರಂಜಿ ಬಾರಿ ಪ್ರೇರಣೆ ಅಂಜಿ ಮರಕಾರದ ವಿಷಯ ಆಡು ಪಿಲಿತ ವಿಷಯ ಆಡು ಆರು ಬಾರಿ ಎಂಕಲ್ ಸಪೋರ್ಟ್ ಆಯೆ ಈ ಸಲ ನಮ್ಮ ಎದುರುಡು 25 ಪೀಠದ ಮರಕಾರ ಕಟ್ಟುವೆ ಪನ್ಪಿನ ಒಂಜಿ ಪಾತೆರ ಕೊರಂತೆ ಎಂಕಲೈಕ್ ಸಪೋರ್ಟ್ ಎಂಕಲೆಗ್ ಐಟ್ ಒಂದಿಚ್ಚು ಯಾನ್ 25 ಫೀಟ್ ಕಟ್ಟದೆ ಆ 25 ಫೀಟ್ ಕಟ್ಟುವೆ ಬಂಡದ ಅಲ್ಪ ಕಟ್ಟುವೆ ಬಂಡ ಆಲ್ರೆಡಿ ಆತಜಿ ಅವು ಮರಕಾರದ ಬೂರು ಪುರ ತಿಕ್ಕೊಂದಿಜ್ಜಿ ಗೊತ್ತಾಜಿ ಅವು ಗೋಳಿದ ಮರದ ಬೂರು ಉಡುಪಿದ ಪ್ರಾಮುಖ್ಯತೆ ನಮ್ಮ ಅಷ್ಟಮಿಗೆ ಮಾತ್ರ ಎಂಕಲಂಚಿ ಬರ ಕುಡ್ಲಾದ ನವರಾತ್ರಿ ಇಂಚ ಅಷ್ಟಮಿ ದಾದ ವಿಶೇಷ ದಾದ ಒಂಜಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಮುಲ್ಪ ವಿಟ್ಲ ಪಿಂಡಿ ಐಕ್ ಒಂದೊಂದು ಜಾನಪದ ಕಲೆ ಬೊಕ್ಕಂಕಲ್ಲ ಏತು ತಂಡ ಉಂಡು ಇನಿ ಅಷ್ಟಮಿ ಎಲ್ಲ ಜಪ್ಪರ ಏತ್ ತಂಡ ಒಟ್ಟು 80 ಸೆಟ್ ಉಡುಪಿ ಬಂಡ ಉಡುಪಿ ಇನ್ನ ಕಡ್ಪಾಡಿ ಇಂಚಿಡ್ ಪೂರ ಉಡುಪಿ ಜಿಲ್ಲೆ 80 ಪೂರ ಒಂಜಿ ಇತ್ತಲು ಪೂರ 30-32 ಸೆಟ್ ಇತ್ತಲು ಮೊಗಲ್ ಪೂರ ಎಂಕಲ್ ಪಿಲಿ ಕೂಡ ಪಾಡ್ದಾಗ ಮೊಗಲ್ ಇತ್ತೀನಿ ಎಂಕಲ್ಲ ಕುದರೆ ಮೂಲು ಅಣ್ಣಯ್ಯ ಸೇರಿಗಾರು ಅರ್ನ ಟೀಮ್ ಪಂಡ ಬೈಲಗೆರದ ಟೀಮ್ ಪಂಡ ಮಲ್ಲ ಟೀಮ್ ಒಂದು ಕುಚ್ಚೊನ್ನತ್ತು ಎಂಕಲಿಗೆ ಪೂರ ಆರೆ ಯಾನ್ 41 ಸಲ ಪಿಲಿ ಪಾಡ್ದೆ ಬಂಡ ನಮ್ಮುನ್ಲೆ ಎಂಕಿತ 51 ವರ್ಷ 51 ವರ್ಷ ಪಿಲಿ ಪಾಡ್ದೆ ಯಾನ್ ಎಂಕಲ್ ಅಜ್ಜರ್ನೊಟ್ಟುಗು ಎಂಕಲ್ ಅದಕ್ಕ 13 ವರ್ಷ ಅಜ್ಜರ್ನೊಟ್ಟುಗು ಪಾಡ್ನಾಗ ಅದಾಗ ಒಂಜಿ ಪಿಲಿಕ್ 200,000 ರೂಪಾಯಿ ಅಡ್ವಾನ್ಸ್ ಕೊರ್ದು ಪಾಡೋಡು ಇತ್ತ ಏರಳ್ಳ ಮತ್ತೆ ಇದು ಪಿಲಿ ಇರ್ತೆ ಏರಳ್ಳ ಒಂಜಿ ಟೀಮ್ ಸೆಟ್ ಮಲ್ತೇನೆ ಒಂಜಿ ದೊಡ್ಡ ಕೊರ್ದು ಪಿಲಿ ಪಾಡ್ನಾಗ ಉಳ್ಳೇರ ಎಂಕ್ ಒಂಜಿ ಪಿಲಿಕ್ ಪಾಡೋಡಿಂದ 200,000 ರೂಪಾಯಿ ಅದಾಗ ಕೊರೋಡು ಅದಾಗ ಒಂಜಿ ಪಿಲಿಕ್ 500,000 ರೂಪಾಯಿ ಪಾಡ್ನಗಲ್ ಕೊರೋಡು ಆಹಾ ಪಾಡು ಏರ್ ಸೆಟ್ ಲಕ್ಕವೇ ರಾಗಿ ನಮ್ಮ ಪಸ ಕೊರೋಡು ಚಡ್ಡಿಗೆ ಅಂದು ಅದ ಖರ್ಚಿತ್ತಲು ಇತ್ತು ಏರಳ್ಳ ಮುಗುಲು ಇದು ಪಿಲಿ ಉಂಡು ಏರಳ್ಳ ಕೊಡ್ತೇರ ದುಮ್ಮು ಮಾತ ಪಿಲಿ ಗೊತ್ತಿದೆ ಖಾಸಗಿ ಮಾತ ಪಾಡು ನಿಜಾನಿಗೆ ದುಮ್ಮು ಪರಕೆ ಮಾತ ಇತ್ತ ಮಾತ ಅಂಚ ಕಾಲ ಬದಲ ಅದೊಂದು ವಿಷಯ ಬಂದ್ಬಿಟ್ಟು ಸಂಜೆ ಇಂಟ್ರೆಸ್ಟ್ ಕೋರಿ ಪಾಟಿಗಳು ಎಲ್ಲ ಪಿಲಿ ಪಾಡು ದುಮ್ಮು ಮಾತ ಪರಕೆ ಮಾತ ಪರಕೆ ದುಮ್ಮದ ಡಿಫರೆನ್ಸ್ ಮಸ್ತ್ ಡಿಫರೆನ್ಸ್ ಮಸ್ತ್ ದುಮ್ಮೊಂಜಿ ಆತ ಶ್ರದ್ಧಾ ಭಕ್ತಿ ಇತ್ತಲ್ಲ ಇತ್ತಲ್ಲ ಉಂಡು ಶ್ರದ್ಧಾ ಭಕ್ತಿ ಉಂಡು ಇಜ್ಜಿಂದಜಿ ಐದು ಕೆಲವರ ಒಂಚೂರು ಮಿಸ್ಯೂಸ್ ಮಾಡ್ತಾರೆ ಅಂಚ ಮಲ್ಪರ ಬಲ್ಲಿ ಅವು ನಮ್ಮ ದೇವರ ಸನ್ನಿಧಿ ಕೆಲವರು ಪರಕೆಗೆ ಪುರ ಪಾಡುವರು ನಮ್ಮ ಕಿಲ್ಲಾಡ ಜಿಲ್ಲ ಹುಷಾರಕ್ಕೆ ಬಂದ ಕಾಯಿ ಮಾಡುವ ನೆಟ್ಟು ತೂನ ಮಾತ್ರ ಮಾತ ಜಾಗನ ಹಾಕಿನ ಟೀಮ್ ದಾಕುಲಿ ತಂಡದಾಕುಲಿ ತಂಡದಾಕುಲಿ ಕೆಲವರು ಮಾತ್ರ ಡಿಮ್ಯಾಂಡ್ ಮಾಡ್ತಾರೆ ಮೆಟ್ಟು ಪೂರ ಅಂಚೆ ದಾಳ ತೋಜಿತ್ತೆ ಮಳೆ ನಿಂಚಾನ್ ಬೈದೆ ಒಂದು ಡಿಮಾಂಡ್ ಅಲ್ಲ ಜಾನ್ ಪಾಡು ವ್ಯಾಪಾರ ತೂನ ಮಾತ್ರ ದೊಡ್ಡ ತಂಡ ಮುಂದ್ ಬಂಡ ಮಗುಲ್ ಒಂದು ಫಸ್ಟ್ ವರ್ಷ ಅಂಚಾದಿಪ್ಪ ನನ್ನ ಮಗಳಿಗೆ ಸಪೋರ್ಟ್ ಮಲ್ಪೊಡಿ ಈ ತಂಡ ಬಂದು ದಾದ ಪಂಡ್ರೆ ಒಂಜಿ ಬೆಸ್ಟ್ ವಿಶಸ್ ನೆಕ್ಸ್ಟ್ ನೀನು ಕಂಟಿನ್ಯೂ ಮಲ್ಬೋದು ಇಡೆಗೆ ಕೈದ್ ಮಲ್ಪರ ಆಕ್ಚುಲಿ ಏನೇ ಗೊತ್ತಾನೆ ಅಷ್ಟಮಿ ಬಂಡ ಇನಿಕ್ ಮಾತ್ರ ಸೀಮಿತ ಇದಕ್ಕೆ ಮರಕಾರ ಕಟ್ಟೊಂದಿತ್ತಾವ ಇನಿಕ್ ಮಾತ್ರ ಸೀಮಿತ ನೆಟ್ ಎಂಕಲೆ ಗವರ್ಮೆಂಟ್ ಸರ್ಕಾರ ಕಲೆ ಐತೆ ಒಂದ್ ದಿವಸ ಕಲೆ ಐತೆ ಎಂಕ ದಕ್ಷಿಣ ಕನ್ನಡ ಜಿಲ್ಲೆ 25 ಫೀಟ್ ಒಂಜಿ ಮರಕಾರ ಕಟ್ಟದಿನ ಇತ್ತೆ ಏರಣ್ಣ ಇತ್ತನ ತೋಜಾಲೆ ಮಲ್ಪರು ಮಲ್ತ ನೆಕ್ಸ್ಟ್ ಮಲ್ತ ಎಂಕ ಸಪೋರ್ಟ್ ಮಲ್ಪ ಎಂಗ್ಲ ಹತ್ತು ಬಂದ್ಬಿಟ್ಟು ಇತ್ತೆ ಏರ್ ಉಂಡ್ಲೇರು ಅವ್ ಏನೇ ಗೊತ್ತ ಇನಿಕ್ ಮಾತ್ರ ಸೀಮಿತ
ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಇನಿ ಆಂಡು ಪೇಂಟ್ ಆಂಡು ಎಲ್ಲ ಮರ ಕಲಗಳು ಏನು ಬಿಡಿಯದು ಬಕ್ಕ ಐಕ್ ಅದೊಂಡುಂಡ ಐಕ್ ಯಾನೇ ನೆನಪಿನಿ ಒಂಜಿ ಸರ್ಕಾರ ಹೊಡ್ದು ಒಂಜಿ ಐಕ್ ಒಂಜಿ ಕಲೆಯನ್ನು ಗುರುತಿಸಾದ್ ಆ ಕಲೆಗಳ ಒಂಜಿ ಸನ್ಮಾನನ ಇಜ್ಜಿನ ಒಂಜಿ ಸರ್ಕಾರ ಹೊಡ್ದಲ್ಲ ತಿಕ್ಕು ನಚ್ಚಿದ ಒಂಜಿ ಕಲೆಕ್ ಅಂದತ್ತೆ ವಿಷಯ ಕರೆಕ್ಟ್ ಸೊಲ್ಮೇಲು ಎಂಗಲ್ ಈತ ಹೊರತು ಪಾತ್ರ ಎಂಗಲ್ ಎಲ್ಲಿ ಚೆನ್ನಾಗಿಲ್ಲ ವರ್ಷ ಎಲ್ಲ ಬರೋದಿಪ್ಲೆ ಎಲ್ಲ ಮುಂದೆ ಆಗ್ಬೇಕು ಕೂಡ ಚೌತಿ ಉಂಡು ಚೌತಿ ಎಂಗ್ಲ ಕಾಪುಡು ಉಂಡು ಸ್ವಲ್ಪ ಗುರುವಣ್ಣ ಓ ಗುರುವಣ್ಣ ಅವ್ ಚೌತಿ ಗೋಲಿ ಚೌತಿ ಗೋಲು ಚೌತಿದ ಓಲೋ ಓಲೋ ಚಾನಲ್ ಎಂಕಲ್ ಸಂದರ್ಶನ ಮಾಡ್ತಾರೆ ಪಕ್ಕ ಎಂಕಲ್ ಟೀಮ್ ದೂರದರ್ಶನ ತೋಜಾಯರು ಇಲ್ಲೇ ಚೆನ್ನಾಗಲ್ಲ ಸಾಧಾರಣ 2,000 10,000 ಜನ ಮಟ್ಟ ತೂಪೇರಿ ಎನ್ನಂತ 10,000 ಮುರಾಣಿ ಒಂಜಿ ತಿಂಗಳು ಸಾಧಾರಣ ವಿಡಿಯೋ ಬಾಲ್ದು 5,000 ಮಿತ್ತೆ ಬಾಲ್ದು ಕಂಗ್ರಾಚುಲೇಷನ್ ಆಲ್ ದಿ ಬೆಸ್ಟ್ ಸಪೋರ್ಟ್ ಉಂಟು ಸಪೋರ್ಟ್ ಉಂಟು ಸರಿ ಥ್ಯಾಂಕ್ ಯು